ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಸಂದೇಶ್ ಸ್ಟ್ಯಾಂಡ್ಸ್ ಅಪ್ ಯೂಟ್ಯೂಬ್ ಚಾನಲ್. ಇನಿ ಓಲ್ ಆಟ ಬಂದ ಸುಳ್ಯ ಚೆನ್ನಕೇಶವ ದೇವಸ್ಥಾನ. ಇನಿ ಮೂಲ ಆಟ ಚೌಕಿದ ಉಲಾಯ್ ಬೈ ಮಾತ ರೆಡಿ ಆತನ ಪೆಟ್ಟಿಗೆ ಮಾತ ರೆಡಿ ಮಲ್ತೀತೇರು ಏರ್ಲ ಬೈಜ್ಯರು ಇನ್ನು ಅಂಚೂರು ಬೇಗ ಹತ್ತೀನಿ ದೇವೆರ್ಲ ನನಕ ನೋಡು. ಸುಳ್ಯ ಚೆನ್ನಕೇಶವ ದೇವಸ್ಥಾನದ ಆಟ ಇನಿ ಮೂಲು ದೀಪೋತ್ಸವಲುಂಡು. ಸ್ವಾಮಿಲಕಲ್ನ ಪೂಜೆ ಮತ್ತೊಂಡು ಬಾರಿ ಗೌಜಿರಾಪುಂಡು ಮಸ್ತ್ ಸಭೆ ಬರ್ಪುಂಡು. ಸೊ ಇನಿ ಧರ್ಮದ ಇವು ಧೂಮಾವತಿ ಮನ್ಪಿನ ಪ್ರಸಂಗ ಎಂಚಿನ ಮತ ವೇಷ ಉಂಡು ನನ್ನ ಲೀಸ್ಟಡ್ ದೂತಾವಡು. ರಂಗಸ್ಥಳ ಭಕ್ತಿ ಗಾನ ರಸಮಂಜರಿ ನಡ್ತೊಂದುಂಡು. ತರುಣಿ ಅದ ಅವು ಅವೇ ಆರು ಐನು ಬನ್ನಿ ಗೊತ್ತಾಗ್ತದೆ ಅವು ಅವೇ ವೇಷ ಹಿಂದೆಕ ಮಾರು ವೇಷ ಉಂಟು ಇದು ಮಾರು ವೇಷ ಇಲ್ಲಿ ರೆಡ್ ವೇಷ ಉಂಡು. ಅದು ಇರ್ನ ವೇಷ ಇದಿನ ಎನ್ನ ಸುರುಕು ಧೂಮ್ರಾಕ್ಷ ಬೊಕ್ಕ ಬುಕ್ಕ ಮಾಯನಕ್ಕೆ ಮಾಯನಕ್ಕೆ ಧೂಮ್ರಾಕ್ಷ ಅದು ಮಾಯನಲ್ಲಿ ಎನ್ನ ಸುರುಕು ದೇವಿ ಮುಲು ಬಣ್ಣ ಬರೆಯೋದಿಲ್ಲ ಪ್ರತಿಮಾಸ್ಟರ್ ಅಂಚಿನ ಕೊಡಂಜಿ ಯುವ ಕಲಾವಿದರು ಬೈದೇರಿ ಪ್ರಸಾದ್ ಆಚಾರ್ಯ ತಾರೆಮಾರು ఒక ಮೂಲು ಶಿವಾನಂದನ್ನೇ ಬೈದೇರಿ ಶಿವಾನಂದನ್ನೇ ಬಣ್ಣ ಕಲದೊಂದಿಲ್ಲೇರಿ ಮೇಕಪ್ ಆತಲ್ಲ ನನ್ನ ಡ್ರೆಸ್ ಕಟ್ ಶಿವಾನಂದನ್ನೇ ಕುಲ್ದೇರಿ ದೇವೇಂದ್ರ ಬೇಗ ಅವಡಿ ಎಂಜಿನಿ ಎಂಕಿನಿ ರಡ್ಡು ವೇಷ ಉಂಡು. ಒಂಜಿ ಕಾಣದ ಪೂಜಾರಿ ಬೊಕ್ಕೊಂಜಿ ಪೊಲಿಬಾಲೆ ಇನಿ ಚೂರು ಸುರುಕು ಚೂರು ರೆಸ್ಟ್ ಉಂಡು ಲಾಸ್ಟಲ್ಲಿ ಚೂರು ರೆಸ್ಟ್ ಉಂಡು.
ಯಕ್ಷಗಾನ ಯಕ್ಷಗಾನ ಮಾಡು ಅದು ಯಕ್ಷಗಾನ ಮಾಡು ಎಂತ ಹೇಳಬೇಕು ಅಂಬಟೆಕಾಯಿ ಮಕ್ಕಳು ಬಣ್ಣ ಬರೋದಲ್ಲೇ ಮೂಲು ದೇವೇಂದ್ರ ತಯಾರಾಗ್ತದೆ ಅಂಚನೆ ಮೂಲ ಈ ಮೇಟ್ ಪ್ರದೀಪರ್ನ ದೇವಿ ಉಂಡಿನಿ ನಾನು ಬರ್ತದೆ ಮೇಕಪ್ ಮೂಲು ಹಸಿಯಾರುಳ್ಳೇರು ಹಸಿಯಾರುಲ್ಲ ದನಿಕುಲ್ಲೇರು ಒಣಸಂತಾರ ಭಾರಿ ಆಜಿಗಳ ಬಗ್ಗೆ ಇರ್ತೀನಿ ಪುಲಿಗಜ್ಜಿ ಪುಲ ಗೊತ್ತಿಲ್ಲ ಅವು ಭಾರಿ ಖುಷಿ ತುಳು ಅಗ್ಗಿ ಹೊಡೆದಿಚ್ಚಿ ನಿಂಗೆ ಮೇರ್ನ వేసగట్టు తాతండి ನನ್ನ ರಂಗಸ್ಥಳ ಬೋರ್ಡು ಧೂಮ್ರಾಕ್ಷಿ ಮೂಲು ಪ್ರಸಾದ್ ಆಚಾರ್ಯ ತಾರೆ ಮರುಳ್ಳ್ಯಾರಿ ಮೇರ್ನ ಚಂಡಾಸುರಿ ಮೂಲು ರಜನಿಕಾಂತ್ ಅಡ್ಡೂರುಳ್ಳೇರಿ ಮಕ್ಕಳ ರಡಿಜಂತ ಚೆನ್ನಮುಂಡೇರಿ ಕಟ್ಟೊಂದುಲ್ಲೇರಿ ಮೇರ್ ಕಟ್ಟೊಂದುಲ್ಲೇರಿ ಆರು ಗಿಚ್ಚೊಂದುಲ್ಲೇರಿ ಈ ರಂಜನೆ ಆತ್ಲ ಬಾತೇರಿ ನೀ ರಂಗಸ್ಥಳ ಹಾಂ ಕಂಡಪಟ್ಟೆ ಬಾತೇರಿ ಓಲ್ ಬಾತಿ ಚೆನ್ನಮುಂಡೇರಿ ಬಿದ್ದಾಡ್ದೇರಿ ರಂಗಸ್ಥಳ ನೀವು ಕಾಮಿಡಿ ಎಲ್ಲ ಮಾಡ್ತೀರಲ್ಲ ನಾವು ನೋಡಿದ್ದೇವೆ ಮೊಬೈಲಲ್ಲೆಲ್ಲ ನೋಡಿದ್ದೇವೆ ನಿಮ್ಮದು ಸರಿ ಬರ್ತೇವೆ ಬಾಯ್ ಬಾಯ್ ಒಂಜಿ ನಿದ್ರೆ ಅದು ಲಕ್ಕಿರಿ ನನ್ನ ಬೋರ್ಡ್ ರಂಗಸ್ಥಳದು ಮೀಸದಿ ಎರಡನೇ ಪಿಚ್ಚಿ ತೂಯಿನ ಟಾನ್ಸ್